ಮರೋಡಿ ಕೆಳಗಿನ ಮನೆ ಪನ್ಪಿನ ಟೀಮ್ ದೊಟ್ಟುಗುಲ್ಲ ಮರೋಡಿ ಕೆಳಗಿನ ಮನೆ ಬೊಕ್ಕ ರಡ್ಡ್ ಟೀಮ್ ಒಟ್ಟಾದ ಒಂಜಿ ಟೀಮ್ ಒಂಜಿ ಪುದರ್ಡ್ ಗಿಡ ಒಂದುಲ್ಲೇರು ಐತೆ ಇಡೀ ಟೀಮ್ ದಕ್ಲು ಮಾತ್ರ ಉಲ್ಲೇರು ಮರೋಡಿ ಕೆಳಗಿನ ಮನೆ ತಂಡ ದಕ್ಲು ಪೂರ ಉಲ್ಲೇರು ಒಂಜಾತು ಜನ ಕಾರಿಂಜೇಶ್ವರ ಅಂತ ಪನ್ಪಿನ ಟೀಮ್ ದ ಪುದರ್ ಸತ್ಯಶ್ರೀ ಮಾಂಗಾಜೆ ಟೀಮ್ ಬೊಕ್ಕ ಕೆಳಗಿನ ಮನೆ ಒಟ್ಟಾದ ಇನಿ ಕೆಳಗಿನ ಮನೆ ಪುದರ್ಡ್ ಗಿಡ್ತೊಂದುಲ್ಲೇರು ಒಂದು ಏರುಕ್ಲಿನ ಬಗ್ಗೆ ಪನ್ನೋಡು ಬಲೆ ನಡಿ ಈ ಏರುಕ್ಲಿನ ವಿಶೇಷತೆ ಬಲ್ಲೆ ಬಲೆ ಏನ್ ಮಾತಂದು ಮೇ ಪುಟ್ಟೆ ಮಾಡಿದೆ ಮರೋಡಿದ ಅವು ಮಾಂಗಾಜೆ ಕಾಲೆ ಮರೋಡಿದ ಪುಟ್ಟೆ ಅಲ್ಲ ಜಪ್ಪು ಕಂಬಳಡು ರಡ್ಡನೆ ಬಹುಮಾನ ಬಳ್ತೇರಿ ಜಪ್ಪದ ಕಂಬಳ ಬಂಟುವಾಲ ಕಂಬಳ ರಡ್ಡನೆ ಬಹುಮಾನ ಒಕ್ಕ ನಮ್ಮನ ಕಕ್ಕಿಬದ ಕಂಬಳ ಸುರುತ ಕಂಬಳ ಫಸ್ಟ್ ಮೆಟ್ಲು ಸಬ್ ಜೂನಿಯರ್ ಅಲ್ದ ಒಕ್ಕ ನಂದಿಗೂರು ಕಂಬಳ ಸೆಕೆಂಡ್ ಪ್ರೈಸ್ ಆತ ನಮ್ಮ ಟೀಮ್ ಬೊಕ್ಕ ಕುಡ್ಲದ ಕಂಬಳ ಸೆಕೆಂಡ್ ಪ್ರೈಸ್ ಆತ ಇಡೀ ಟೀಮ್ ದ ಬಗ್ಗೆ ದಾದ ಮಾಡ್ರ ರಡ್ಡ್ ಟೀಮ್ ಒಟ್ಟಾತಾರೆ ರಡ್ಡ್ ಟೀಮ್ ಒಟ್ಟಾನಾಗ ಒಂಜಿ ಹೊಂದಾಣಿಕೆ ಎಂಚೆ ಮಸ್ತ್ ಎಡ್ಡಿಡುಲ್ಲ ಎಂಕ್ ತೊಂದರೆ ಹೆಚ್ಚಿ ಎಂಕಲ್ನ ಪೋಯಿ ಮರಂತ ಕಂಬಳ ಅಕಲ್ನ ಪೋದಾರ್ಡೆ ಗಿಡ್ತಾ ಇಂಥ ಕಂಬಳ ಎಂಕಲ್ನ ಪೋದಾರ್ಡೆ ನಾನು ಎಲ್ಲ ಇಂಥ ಕಂಬಳ ಏರ್ನ ಅಂತ ಮಾಡೋದು ಡಿಸೈಡ್ ಮಾಡ್ತದೆ ಬೊಕ್ಕ ಮಾಡ್ತಾನೆ ತೊಂದರೆ ಟೀಮ್ ಮಸ್ತ್ ಎಡ್ಡೆ ಜವನ್ ಇರ್ಬಾರ್ದು ಬಾರಿ ಬೆನ್ಪೇರು ಅಕಲ್ನ ಉಮೇದ್ರಿ ನಮ್ಮ ಕೂಟ ಅಂತ ನಮಸ್ತೆ ಅಲ್ಲೇ ಕಂಬಳ ನಾವೆಡ್ದು ಇಲ್ಲಿ ಹೆಂಗಲ್ಲ ಮೂರನೇ ಪೋಯಿನ ಕಂಬಳ ಸೆಕೆಂಡ್ ಆತನೆ ಗಿಟ್ಟನ್ನೇ ಒಂಜಿ 10-15 ವರ್ಷ ನೀರು ಕಟ್ಟೊಂದಿಲ್ಲ ನಾವೆಡ್ದು ಇಲ್ಲಿ ಜೂನಿಯರ್ ಆರ್ನೈರು ಇಲ್ಲದಿರು ಸೀನಿಯರ್ ಅದು ಮಸ್ತ್ ಬುಧರ್ ಮಲ್ದ ನೀರ್ಲಿಲ್ಲ ಒಂಜಿ ಬೋಲಡ್ ಉಂಡು ಎರ್ಮಾಲ್ಡ್ ಒಂಜಿ ಉಂಡು ಮುನ್ನೆ ಅಂಜ 6 ವರ್ಷ ಹೆಂಗಿಲ್ಲ ಒಂಜಿ 10 ವರ್ಷ ಒಂಜಿ ಇಲ್ಲ ತೊಂದರೆ ಹೆಜ್ಜಿ ದೇವರ ದಟ್ಟು ಖುಷಿ ಉಂಡು ಸುರೇಶ್ ಅಣ್ಣ ಎಲ್ಲರು ಎರಡು ಗಿಡ ನಮಸ್ಕಾರ ಎಲ್ಲ ನಿದ್ರೆ ಅಂಡೋಡ ಕಿಟ್ಟನೊಟ್ಟಿಗೆ 10-15 ವರ್ಷದ ಕೊಲ್ಲೆ ఒక ಕಿಟ್ಟನ ಏರು ಮಸ್ತ್ ಮೇಟ್ಲು ಮಲ್ತು ಕೊಡ್ತಾನೆ ಇಂಕ್ ఒక ಐತೆ ಕಿಟ್ಟನ ಕೊರ್ತನ ಅಲ್ಪ ಮೇಟ್ಲು ಮಲ್ತಂದು ಒಂಜಿ ಬೋಲ ಹೊತ್ತು ಖಾಲಿ ಉಂಡು ఒక ಎರ್ಮಾಲ್ಡ್ ಮುನ್ನೆ ಒಂದು ಪುಣೇರು ಉಂಡು ಭಾರಿ ಮೇಟ್ಲು ಮಲ್ತಂದು ಮುನ್ನೇರುಲ್ಲ ಅಂಚ ಕಿಟ್ಟನೊಟ್ಟಿಗೆ 7 ವರ್ಷ 6 ಗಿಡ ಆರೊಟ್ಟಿಗೆ 6 ವರ್ಷ ಎಂಗ್ಲುಲ್ಲ ಕಿಟ್ಟನೊಟ್ಟಿಗೆ ಎಡ್ಡೆ ಒಡನಾಟೋಡುಲ್ಲ ಎಂಕು ಭಾರಿ ಖುಷಿ ಒಂದು ಯಂಗ್ ಜವನ್ನಿ ವೇಸ್ಟ್ ಬರುತ್ತದು ದಾದನ ಉದಾರೆ ಕೌಶಿಕ್ ಎಂಚ ಏತ್ ಇಂಟ್ರೆಸ್ಟ್ ಉಂಟು ಈ ಕಂಬಳದ ಬಗ್ಗೆ ಮಸ್ತ್ ಉಂಡಾ ಮಸ್ತ್ ಮಂಡೆ ಐತೆ ಮಸ್ತ್ ಮಂಡೆ ಐತೆ ಇತ್ತೆ ಮುಗ್ಲಿಗೆ ಅರ್ಜೆಂಟ್ ಇಷ್ಟೇ ಪುಟ್ಟೆ ಇಲ್ಲದೇರು ಪುಟ್ಟಡ ದಾಜ ಅಂತ ಬಾತರು ನಳಪ ಬೈರನ್ ಪುರ ಮಲ್ಲ ಪುಟ್ಟೆ ಬಲ್ಲಿ ದಾದ ಬುದಾರ ಕೃತೇಶ್ ಮಂಡಗಿರ ಇರ್ನ ಬುದಾರ್ಡ್ ಗಿಡ ಪುನ್ನ ಇರ್ನ ಬುದಾರ್ಡ್ ಎರು ಗಿಡವನು ಏತ ಖುಷಿ ಆಗ್ಬಿಟ್ಟಿರಿ ಮಸ್ತ್ ಖುಷಿ ಅರ್ನ ಬುದಾರ್ಡ್ ಗಿಡವನು ಇರೇಗ ದಾಯ್ತ ಒಂಜಿ ಎಲ್ಲಿ ಬುದಾರ ಸೇರ್ಸಾವಣ ಪುಣ ನಿಜ ಉದಾರ್ಡ್ ಬೇಜಾರು ಎರಡು ಖುಷಿ ಅಂದ ಸತ್ಯ ಏನು ಉದಾರ್ಡ್ ಎರಡು ಗಿಡದ ಕೆಲವು ಮೆಡಲ್ ಆತಂದ ಅದಂತ ಖುಷಿ ಅವನು ಮಸ್ತ್ ಇನ್ನ ಕ್ಲಾಸ್ಮೇಟ್ಸ್ ಬರೋದಾಯ್ತು ಅನ್ಪೇರು ಅನ್ಪೇರಿ ಕೆಲವು ಮಸ್ತ್ ಗಿಡ ಅನ್ಪೇರಿ ಅದು ಎಲ್ಲಿ ಇಪ್ಪು ನಾನು ನಿನ್ನೆ ಬುಧಾರ್ದ ಈಗ ಅಂಚವರು ಅನ್ಪೇರಿ ಏತ್ನೇ ಕ್ಲಾಸ್ ಯಾ ಫಸ್ಟ್ ವ್ಯೂ ಐಕೆ ಉತ್ತರದಾಯ್ತು ಉತ್ತರದಲ್ಲಿ ಅವು ಪಪ್ಪ ಗಿಡವನು ಅನ್ಪುನ ಅರಣ್ಯ ಮೋಕೆಡ್ ಗಿಡವನು ಎನ್ನ ಬುಧಾಡ್ ಈರ್ನ ಬುಧಾಡ್ ಮೋಕೆಡ್ ಗಿಡವನು ಬೇರ್ನ ಬುಧಾಡ್ ಗಿಡದಿಂದ ಅರ್ನ ಬುಧಾಡ್ ಕೌಶಿಕ್ ಕೋಟೆ ಅನ್ರ ಮರಡಿ ಕೆಳಗಿನ ಮನೆ ಕೌಶಿಕ್ ಕೋಟೆ ಅನ್ರ ನಮ್ಮ ಬುಧಾಡ್ ಗಿಡದೇರ ಮೆಡಲ್ ಬೈದನ ಐಕ ಆ ಬುಧಾಡ್ ಗಿಡ ನಾನು ಮಾಂಗಾಜೆ ದಾಖಲೆ ಇರ್ಲೇರಿ ಬರಬಲ್ಲಿ ತಗ ನಮಸ್ಕಾರ ದಾದಾ ಬುಧಾರ್ ಏನ ಬಾಲಕೃಷ್ಣರು ಮಾಂಗಾಜೆದ ಟೀಮ್ ದ ಬಗ್ಗೆ ಒಂದ್ಲಿಚೂರು ಮಾಂಗಾಜೆ ಟೀಮ್ ಒಂಜಿ ಒಂಜಿ ಪಾಪದಾಗ್ಲ ಒಂಜಿ ಎರುಗಾಟದ ಒಂದಿನ ಒಂದು ಗೋರ ಒಂಜಿ ಫ್ರೆಂಡ್ಸ್ ಅರ್ನೊಟ್ಟಿಗೆ ಸೇರೊಂದು ಮಲ್ತೊಂದುಲ್ಲ ಕರಿನ ವರ್ಷ ಒಂದು ಇದ್ದೊన్నారు ಕಾಲೆಯಿಂದ ರಡ್ಡು ಉಂಡು ಒಂಜಿ ಇಲ್ಲಲ್ಲ ಉಂಡು ಕರಿನ ವರ್ಷ ಒಂಜಿ ಹಳದಂಗಡಿ ರವಿಯಣ್ಣನ ಮೆಗ್ಗಿನ ಹಿಡ್ದು ಎಡ್ಡೆ ಪಾರೊಂದಿತ್ತು ಲಾಸ್ಟ್ ಟೈಮು ಪನೋಲಿ ದಾಗ್ಲೊಟ್ಟಿಗೆ ಕಂಬೈನ್ ಆದೊಂದು ಐಟ್ ಒಂಜಿ ಮೆಡ್ಲ್ ಆಗ್ತದೆ ಅದಕ್ಕೆ ಜೊತೆ ನೆಕ್ ಜೊತೆ ಹಾಕೊಂಡು ಬೇರೆ ಮರಡಿದಾರ ನಟಿ ಸೇರೊಂದು ರಡ್ಡು ಮೆಡ್ಲ ಅನ್ನೆ ತುಟಿ ಖುಷಿ ಭಾರಿ ಖುಷಿ ಭಾರಿ ಖುಷಿ
ಪೈನ ಕಮ್ಮಲಾಡು ಮಂಗಾಜದಾಗಲ ಪುದಾರಡು ಆಂಡ ಮೆಡ್ಲಾಡು ಮಾತೆಲ್ಲ ಭಾರಿ ಖುಷಿ ಇಟ್ಟಿಲ್ಲ ಮಾತೆಲ್ಲ ಮಾಂಗಾಜದಲ್ಲ ಮರೋಡಿ ಕೆಳಗಿನ ಮನೆತ ರಡ್ಡು ಟೀಮ್ ದಾಖಲೆ ಒಟ್ಟು ಸೇರಿದು ಈ ಬಾರಿ ಮರೋಡಿ ಕೆಳಗಿನ ಮನೆ ತಪ್ಪುದಾಡಿಗೆ ಇರ್ತೊಂದುಲ್ಲೇರಿ ಆಯ್ತಾ ಒಟ್ಟುಗು ಮಾಂಗಾಜದಾಗ್ಲೆ ಕರಿನ ಕಂಬಳಡು ಮಾಂಗಾಜದ ಪುದಾಡಿಗೆ ಇರ್ತಾರೆ ಪಂಡ ಆ ಹೊಂದಾಣಿಕೆಡು ಪೋಂದುಲ್ಲೇರಿ ಈ ರಡ್ಡು ಜನಕ್ಲ ಪುಟ್ಟೆ ಬೊಕ್ಕ ಕಾಳೆ ರಡ್ಡು ಜನಕ್ಲ ಆಲ್ ದಿ ಬೆಸ್ಟ್ ಪನೊಂದು ರಡ್ಡು ಟೀಮುಗ್ಲ ಆಲ್ ದಿ ಬೆಸ್ಟ್ ಪನೊಂದು ಈ ಸರ್ತಿಲ ದುಮ್ಮುದ ಸರ್ತಿಲ ನನ್ನ ಬರ್ಪನ ಮಾತೆಟ್ಲ ನಿಕ್ಲು ಮಲ್ಲ ಒಂಜಿ ಗೆಲುವು ನಿಕ್ಲನ ಆವಡಂದು ಪನೊಂದು ಎಂಗಲ್ಲ ಈ ಎಲ್ಲ ವರದಿನ ಇಡಕ್ಕೆ ಮುಗಿತೊಂದುಲ್ಲ ಎರುಕುಲಿನ ಹಾರೈಕೆನ ಅಥವಾ ಎರುಕುಲಿನ ಆರೈಕೆ ಎಂಚ ಮಲ್ತೊಂದುಲ್ಲೇರು ಎಂಚ ಎರುನು ಕಟ್ಟದೀತೆ ಗಂತಕ್ಕೆ ಜಪ್ಪುನಂಚಿತ್ತನ ಒಂಜಿ ಪೊರ್ತುಡುಲ್ಲೇರು ಒಂಜಿ ಕಡೆಟ್ಟು ಎರು ಗಿಡಪುನಾರೇನು ರೆಡಿ ಮಲ್ತೋಂದುಲ್ಲೇರು ಆರೇನು ಎಂಚ ರೆಡಿ ಮಲ್ತೊಂದುಲ್ಲೇರು ಅಂತ ತಜ್ಬೋಂದಿಲ್ಲ ಮಾತ ಒಂಜಿ ಉತ್ಸಾಹಡು ಈರಡೆ ನನ್ನೊಂಜಿ ಕೇನುಡು ಇತ್ತೆ ಇಡೇ ಮುಟ್ಟ ಒಂದು ಮಸ್ತ್ ಜನ ಜವನೇರು ಬರೋಂದಿಜ್ಜಂಡು ಇತ್ತೆ ಜವನೇರು ಭಾರಿ ಜಾಸ್ತಿ ಬರ್ಪೇರು ಎಂದ ಕಂಬ್ಳಗೆ ಮಸ್ತ್ ಜವನೇರಿ ಉಮೇದು ಒಂಜಿ ಕಂಬ್ಳದ ಮಸ್ತ್ ಉಮೇದು ಜವನೇರಿಗೆ ಇತ್ತೆ ಅಂದಂದು ಮಸ್ತ್ ಜವನೇರು ಬರೋದಿಲ್ಲ ಮಸ್ತ್ ಜವನೇರು ಬರೋದು ದುಮ್ಮು ಗಿಡವಣ ಹಾಕಲು ಜವನೇರು ಜಾಸ್ತಿ ಆಗ್ತಿರೋದು ಗಿಡವಣ ಹಾಕಲು ಹೊಸತ್ತು ಜವನೇರು ಆಗ್ತಿದೆ ಮಸ್ತ್ ಜನ ಅಂದಂದು ಇದು ಮರೋಡಿ ಕೆಳಗಿನ ಬಗ್ಗೆ ಮನೆ ಬೊಕ್ಕ ಸತ್ಯಶ್ರೀ ಮಾಂಗಾಜೆ ಒಂದು ತಂಡದ ಒಂಜಿ ಎಲ್ಲಿಯ ಪರಿಚಯ ರಡ್ಡು ತಂಡಗಳ ಎಡ್ಡೆ ಆಡು ಚಿತ್ತ ಪಾತ್ರ ಬಂದು ಈ ವರದಿನ ಮುಗಿತೊಂದುಲ್ಲ ಗೌತಮ್ ಶೆಟ್ಟಿನೊಟ್ಟಿಗೂ ದಾಮೋದರ ದೊಂಡೊಲೆ ಸುದ್ದಿ ನ್ಯೂಸ್ ಉಬಾರ್. ಸುದ್ದಿ ಚಾನಲ್ ಕ್ಷಣ ಕ್ಷಣದ ಸುದ್ದಿಗಾಗಿ